ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚುಲರ್ ಅಂಚನೆ ಹೊಸ ವರ್ಷದ ಒಂಜಿ ಶುಭಾಶಯ ಪಣ್ಣದಿಲ್ಲ. ಇನ್ನು ನಮ್ಮನೆಲ್ಲ ಪೂರ ನಮ್ಮ ಗ್ಯಾಸ್ ಸಿಲಿಂಡರ್ ಯೂಸ್ ಮಾಡ್ತದ್ದು ಪಂಡ ಒವೇ ಒಂಜಿ ಕಂಪನಿ ಆಡು HP ಗ್ಯಾಸ್ ಆವಡು ಅತನ ಭಾರತ್ ಗ್ಯಾಸ್ ಆವಡು ಇಂಡಿಯನ್ ಗ್ಯಾಸ್ ಆವಡು. ಸೊ ಈ ನಾನಾ ರೀತಿಯ ಗ್ಯಾಸ್ ಪೂರ ನಮ್ಮ ಯೂಸ್ ಮಾಡ್ತದ್ದು ಅಡಿಗೆದ ಕೋನೆಡು. ಸೊ ಆ ಗ್ಯಾಸ್ ಸಿಲಿಂಡರ್ದ ಎಕ್ಸ್ಪೈರಿ ಡೇಟ್ ಪಂಡ ನಿಕ್ಲೆಗೆ ಐನ ನಿಕ್ಲೆ ತೂದುಪಾಯರು ಪಂಡ ನಮ್ಮ ಏನು ಚೆಕ್ ಮಾಡಿ ಪಿರ ಬಂತು ಪಿರೋ ಬಟ್ ಅವು ನಮಕು ಅತ್ತ ಅವಶ್ಯಕತೆ ಉಪ್ಪು ನಮ್ಮದಿಪ್ಪ. ಸೊ ಇತ್ತೆ ಯಾನೇನು ನಿಗ್ಲೆಗೆ ತೋಯ್ ಬಂದತ್ತೆ ಅವು ಓಡು ಉಪ್ಪುನು ತಾನೇ ಸಂಗತಿ ಮಾಡಿದ್ದು ತುಳತ್ತೆ ಒಂಜಿ ಗ್ಯಾಸ್ ಸಿಲಿಂಡರ್ ಏನು ನಲ್ಪ ಉಂಡು ತುಳತ್ತೆ ಈ ಒಂಜಿ ಬಾಗಡು ಮೂಲೊಂದು ತುಳೆ ಮುಲ್ಪ A28 ಎಂದು ಉಂಡು ನಿಗ್ಲೆ ತೀರ್ದಿಕೊಂಡತ್ತ. ಸೊ ಒಂದು ಪಂಡ ಒಂದು ಎಕ್ಸ್ಪೈರಿ ಡೇಟ್ ಎ ಪಂಡ ABCD ಈ ಮೂಜಿ ರೀತಿ ತಿಪ್ಪುಂಡು. ಎ ಪಂಡ ಜನವರಿ ಫೆಬ್ರವರಿ ಮಾರ್ಚ್ ಈ ರೀತಿ ಇರುಪುಂಡು. ಒಂದು 28 ಅಂಡ 2021 ಒಂದು ಎಕ್ಸ್ಪೈರಿ ಆಪುಂಡು ಈ ಒಂಜಿ ಸಿಲಿಂಡರ್ ಪಂಡ ದಾಯ ಪಂಡ ಒಂದು ಈ ಒಂಜಿ ಡೇಟ್ನು ಕರೆಕ್ಟ್ ನಮ್ಮ ತೂವೋಡು ನಮಕು ಇಲ್ಲಡೆ ಬರ್ಪಣಂಚಿನ ದೆದ್ದು ಬರ್ಪಣಂಚಿನ ಸಿಲಿಂಡರ್ ಅವು ಏತ್ ಡೇಟ್ ಉಂಡು ಎಕ್ಸ್ಪೈರಿ ಡೇಟ್ ಆಯ್ರ ಅಂತ ಪಂಪಣ ರೀತಿ ನಮ್ಮಂದೇನು ಕರೆಕ್ಟ್ ಅದು ತೂಡಾಪುಂಡು. ಸೊ ಮುಲ್ಪತ್ತುಲ ಎಂದು 28 ಉಂಟು 28 ಬುಕ್ಕ ಒಂಜಿ ಬೇಲೆ ಇಂದುವೇ 28 ಬುಕ್ಕ 29 ಟೈಮ್ ಉಂಟ್ಲ ನಮಕು ತಿಕ್ಕಂಡ ಇಂದೇನು ನಮ್ಮ ಯೂಸ್ ಮಾಡಿಬಿರುವಲ್ಲಿ ಪಂಡೊಂದು ಬ್ಲಾಸ್ಟ್ ಆಪುನ ಚಾನ್ಸ್ ಉಂಡು. ಸೊ ಬುಕ್ಕ ಒಂಜಿ ಗ್ಯಾಸ್ ಸಿಲಿಂಡರ್ ಈ ಒಂಜಿ ರೀತಿ ಉಂಡು. ಬುಕ್ಕ ದಟ್ಟ ಪೈಪುಳ ಅಂಚನೆ ಗ್ಯಾಸ್ ಸಿಲಿಂಡರ್ದ ಬರ್ಪಣ ಪೈಪ್ ಉಂಡು ಅದು ಐಕ್ಲ ಎಕ್ಸ್ಪೈರಿ ಡೇಟ್ ಉಪ್ಪುಂಡು ಪಂಡத்துல ಈ ರೀತಿ ನಮಕು ಮೂಲೊಂಜಿ ಸ್ಟವ್ ಉಪ್ಪುಂಡು. ಈ ಸ್ಟವ್ದು ಬತ್ತನಂಚಿನ ಈ ಪೈಪುಗು ಮೂಲ ಆಗ್ಲೇ ಆಲ್ರೆಡಿ ಎಕ್ಸ್ಪೈರಿ ಡೇಟ್ ಪಾರ್ದುಪ್ಪೇರು ಪಂಡ ಈತ್ ಟೈಮ್ ಉಂಟು ಅವು ಯೂಸ್ ಮನ್ಪಳಿಂದ ಪಂಡ ದೆಟ್ಟಿತ್ತೆ ಒಳ್ಳೆ ತೂಜಿ ಪಂಡ ಒಂದತ್ತೆ ಇತ್ತ ಆಯ್ನಾತಿ ಪಂಡ ಒಂದು ತಿಂಗಳಾಡಾತಿ ಯೂಸ್ ಮಂತ್ ಇಂದೇನೆ ಕನೆಕ್ಟ್ ಬಂದಿದೆ. ಸೊ ಅಂದೆಲ್ಲ ನಮ್ಮ ತೂಡಾಪುಂಡು ದಯ ಪಂಡ ಎಕ್ಸ್ಪೈರಿ ಡೇಟ್ ಕರಿದು ಈ ಒಂಜಿ ರೀತಿ ಒತ್ತುಂಡ ನಮ್ಮಲ ಬೆಕ್ಕಳ ನಮ್ಮ ಯೂಸ್ ಮಾಡ್ತೋದು ನಮಕು ಏನ ಇನ್ಸೂರೆನ್ಸ್ ಪೂರ ತಿಕ್ಕುಜಿ ಐಕೆ ಮುಲ್ಪಂಜಿ ಬೆಸ್ಟ್ ಆಪ್ಷನ್ ಇಂಚಂಡ ಬೆಂಗಳೂರು ಪೂರ ತುಲೆ ಪೈಪ್ ಲೈನ್ ಮುಖಾಂತರ ಗ್ಯಾಸ್ ಬರ್ಪುಂಡತ ಪಂಡ ಐಟಿ ನಮಗದಲ್ಲ ಮಂಡಚ್ಚಿದಲ್ಲಂಜಿ ಪೈಪ್ ಮುಖಾಂತರ ಅದು ಬರ್ಪುಂಡು ಐಟಿ ನಮಕು ಯೂಸ್ ಮಾಡ್ಕೊಡಿ. ಸೊ ಈ ಒಂಜಿ ಮಾಹಿತಿ ನಿಕ್ಲೆಗೆ ಇಷ್ಟ ಆಗುತ್ತೆ ನಮಗೆ ಒಂಜಿ ಲೈಕ್ ಶೇರ್ ಮನ್ಪಡೆ ಪಂಡ ಈ ಒಂದು ಕಂಟೆಂಟ್ ಪಂಡ ನಿಗ್ಲೆಗ್ ನೆಕ್ಸ್ಟ್ ಟೈಮ್ ಇಲ್ಲೆಲ್ಲ ನಿಗ್ಲವರ ಚೆಕ್ ಮನ್ಪಡೆ ಎಂಚದಂಡ ಈ ರೀತಿದ ನಿಗ್ಲನ್ನ ಇಲ್ಲಡೆ ಕೊಂಡು ಅಂಚಿನ ಗ್ಯಾಸ್ ಸಿಲಿಂಡರ್ ಏತ್ ಎಕ್ಸ್ಪೈರಿ ಡೇಟ್ ಏಪ ಅಂದ್ ಪಂಡ ಇವರ ಚೆಕ್ ಮಂತ್ ಕಮೆಂಟ್ ಮನ್ಪಡೆ ಇದು ಎನ್ನ ಹೋಯ್ತೆ ಆಲ್ರೆಡಿ 28 ಮುಂಟ ಉಂಡು. ಸೊ ಈ ಒಂಜಿ ಮಾಹಿತಿ ನಿಗ್ಲೆ ಒಂಜಿ ಎಲ್ಲೆಡೆ ಶೇರ್ ಮಾಡ್ತಾರೆ ಎಂಚದಂಡ ನಿಗ್ಲೆಲ್ಲ ಗೊತ್ತು ಪಡ ನನ್ನದು ಮಾತೆಲ್ಲ ದಾಯ್ತ ಮನ್ಪಿರ್ಕೊಂಡ ನಮ್ಮ ಗ್ಯಾಸ್ ಸಿಲಿಂಡರ್ ಕೊಂಡುಪ ಪಾಡ್ಪ ಇಂದು ಮನ್ಪ ಕುಕ್ಕಿಂಗ್ ಊರು ಮನ್ಪ. ಸೊ ಆ ಒಂಜಿ ಡೇಟ್ ನಮ್ಮ ತೀರ ಚೂರು ತೂಪುಜ ಸೊ ಅಂಚಾದು ಈ ಒಂಜಿ ಮಾಹಿತಿ ನಿಗ್ಲೊಂಜಿ ಇಲ್ಲಿ ಕೋರ್ನೆ. ಓಕೆ, ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೋರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ.